Friends, welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲಾರ್ ಪಂದೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ನಾನು ಶುರು ಮಲ್ತೊಂದಿರ್ಲೆ ಮಸ್ತ್ ದಿನೋರ್ದ ಬೊಕ್ಕ ಎಂಕುಲು ಪಿದೆ ಪೋಂದಿರ್ಲ ಏರೇರ್ ಪಂಡ ಯಾನ್ಲ ಜಿಯಾನ್ಲ ಮುತ್ತುಡ್ದು ಜಿಯನ್ನ ಪೊಪ್ಪ ಬರೊಂದು ಇಜ್ಜೇರು ಪ್ರಿಯಕ್ಕ ಬೊಕ್ಕ ಅಕ್ಕಲ್ ಜೋಕುಲು ಜಿಯಾ ನಿಯಾನ್ಲ ನಿಯಾಮಿಲ ಬೊಕ್ಕ ಶೋನು ಶೋನು ಬೈದೊಲತೆ ಅಂಚೆಂಕುಲು ಪೂರ ತಿರ್ಗಾರ ಪೋಂದುಲ್ಲ ಏರೇನು ಪಂಡೆ ಪಂಡೆ ಇರೆಲ್ಲ ಎನ್ನ ಎನ್ನ ಪದಾರ್ಥ ಪಂತಿ ಜಾರಿಗೆ ಏನೊಂದಿಲ್ಲೆ ಆಗ ಶೂ ಪಾಡ್ಪೊಂದಿಲ್ಲೆ ರಾಯನ ಪೊಪ್ಪ ಅಂಚ ದಾದ ಪಂಡ ಪೂರ ಪೋಂದಿಲ್ಲ ಪಂಡ ಬೀಚಿಗೆ ಪೋಂದಿಲ್ಲ ಮಸ್ತ್ ಟೈಮ್ ಆಂಡ್ ಮಸ್ತ್ ಟೈಮ್ ಇಡ್ಬೇಕು ಇನ್ನೊಂದು ಇತ್ತೇನು ಬೀಚಿಗೆ ಪೋಡು ಬೀಚಿಗೆ ಪೋಡು ಅಂದು ಅಂಚ ಕೋಡೆ ಮೂಜಿ ಜನ ಸೇರ್ದು ಪ್ಲ್ಯಾನ್ ಮಲ್ತೆ ಎಂಕುಲು ಬೀಚಿಗೆ ಪೋದು ಬರ್ಕ ಅಂದು ಅಂಚ ಬೊಕ್ಕ ಇರ್ಲಿಜ್ಜೇರು ಜಿಯನ್ನ ಪೊಪ್ಪ ಬರ್ಪುಜೇರಿಗೆ ನಿಕುಲೆ ಪೋಲೆ ಬಂಡೇರು ಶೋನು ಉಂದಲತ್ತ ಮುಂಚೆ ಒಟ್ಟಿಗೆ ಪೋದು ಬಲ್ಲೆ ಎಂದು ಅಂಚ ಇದಾಡ್ನಿ ಅರ್ಜೆಂಟ್ ಅರ್ಜೆಂಟ್ ರೆಡಿ ಆಯ್ನಿ ದಾಯ ಪಂಡ ಎಲ್ಲರ ಪಕ್ಕ ಅತ್ತ ಎಲ್ಲತ್ತು ಎಲ್ಲಂಚಿರ್ಕ ಪಕ್ಕ ಜಿಯನ್ನಕ್ಲೆಗ್ ಎಕ್ಸಾಮ್ ಶುರು ಅದ್ರ ಪಕ್ಕ ಕಂಟಿನ್ಯೂ ಎಕ್ಸಾಮ್ ಇಟ್ಕೊಂಡು ಏಪ್ರಿಲ್ ಮುಟ್ಟ ಐದು ಪಕ್ಕ ಶೋನು ಪೋಪೋಲ ಆ ಟೈಮುಡು ಅಂಚ ಬೊಕ್ಕ ಒಟ್ಟಿಗೆ ಸೇರ್ರ ಜೊತೆ ಪಿದಾಯಿ ಪೋರ ಇದಕ್ಕೋಸ್ಕರ ಎಕ್ಸಾಮ್ದ ಒಂಜಿ ದಿನ ಪಿದಾಯಿ ಪೊಲ್ಲೆ ತಂಪು ಒಂದಿಲ್ಲ ಯಾನ್ ಇನ್ನೊಂದಿತ್ತೆ ಅಂಚಲ್ಲ ಜಿಯನ್ನ ಪೊಪ್ಪಲ್ಲ ಮಸ್ತ್ ದಿನ ನೋಡ್ದೊಕ್ಕ ಪನೊಂದಿತ್ತೆ ಜಿಯಾನಿಗೆ ಎಕ್ಸಾಮ್ ಶುರು ಅವ್ರು ತುಂಬು ಒಂಚೂರು ಆಯ್ನ ತಿರ್ಗದ್ಲೆ ತಂಬರ್ಕ ಒಲ್ಪಲ ಪೋದು ಪಂದು ಬೊಕ್ಕ ಯಾನ್ ಎನ್ಯ ಹೋಲಿ ಇಟ್ಟೆ ಅಂತ ಗೊಪ್ಪಿಯರತ ಅಂದ ಇದಕ್ಕೆ ಕೂಡ ಮನಸ್ಸಾಯ್ಜಿ ಬೀಚಿಗೆ ಮಸ್ತ್ ಟೈಮ್ ತಗೊಂಡು ಆಸೆ ಇತ್ತು ನನಗೆ ಬೀಚಿಗೆ ಹೋಗ್ತಾರೆ ಅಂಚ ಇನಿ ಪಿದಾಡ್ನಿ ತೂಕ ಈನ ಪೂರ ಆಪುಂಡು ಒಂದು ಬೊಕ್ಕ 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 ಇತ್ತೆ ಪೋಬಾರ್ ನಿಕುಲು ಬೊಕ್ಕ ಅಲ್ಪದ ಬತ್ತಿ ಬೊಕ್ಕ ಹಾ ಬಿತ್ತೆ ಪೋಬಾರ್ ಅಂತ ಪೀಟ್ ಬಾಡ್ಪಾಡ ಹಾ ಪಿದೆ ಬನ್ನ ಬೀಚಿಗೆ ಹೋದ್ ಬರ್ತಿ ಬೊಕ್ಕ ಎಂಕುಲು ಪಿದಾಡಿಯ ಪೋಂದಿಲ್ಲ ಶೋನು ಅಲ್ಪ ಹಾಯ್ ಬಲ್ಲೆ ಪ್ರಿಯಕ್ಕ ಹಾಯ್ ಬಲ್ಲೆ ಶೋನು ಮಕ್ಕಳು ಎರಡು ಜನ ಅಂತಿಲ್ಲ ಕೆಬಿಗೆ ಗಾಲಿ ಜಿಂಜಿತೇನೆ ಎರಡು ಜನ ಎಂಕುಲು ಪೋಂದಿಲ್ಲ ರಿಕ್ಷಾ ಒಂದು ರಿಕ್ಷಾ ಜನ ಕೂಡ ಕುಲಂತ ರಿಕ್ಷಾ ಪೋಪಟಿಗೆ ಜನ ಸಿನಿಮಾ ಅಂತಲೇ ನಾನು ಕೂಟೋಳು ಮತ್ತೆ ಪಾಂಡೆ ಕೊಟ್ಟೋಳು ಶೋನು ಗುಟ್ಟು ಗುಟ್ಟದ ಪಾಂಡೆ ಅಂತಲ್ಲ ಮನ್ಬಿಟ್ಟೋಳು ಶೋನು ಗುಟ್ಟು ಗುಟ್ಟು ಮಾತಾಡಲ್ಲ ಮನ್ಬಿಟ್ಟೋಳು ಶೋನು ಪಾಪ ಎಂಕ್ಲೆಗೋಸ್ಕರ ಬರ್ತದೆ ನಾನು ಕೋಡೆಲ್ಲ ಪಂಡೆ ಶೋನು ಕೋಯಿ ಕೋಯಿ ಅಂತ ಬರ್ತೋಳು ನಾನು ಪಕ್ಕ ದಿಕ್ಕುಜೋಳು ತುಂಬ ಇತ್ತೋಳು ಮತ್ತೆ ಇಲ್ಲಾಡೆ ಈಗ ಕಾಪೋದು ಶೋನು ಏಪ ಬರ್ತೋಳು ಏಪ ತಿಂತಾರೆ ಏಪ ಈನ ಕೈತಲ್ಲ ಏನ ಕೈತಲ್ಲ ಏನ ಅಂದ ಮೊಕುಲ್ದ ಟೆಂಪಲ್ ಎಪ್ಪುನು ವಾವ್ ಸೂಪರ್ ಉಂಟದಲ್ಲ ಭತ್ತ ಬೀಚಿಗೆ ಬೀಚಿಗಡೆ ಜೋಕುಲೇನು ಶೋನು ಪತ್ತಂದು ಅಂತಲ್ಲ ಸಿನಿಮಾನೇ ಪತ್ತಂದಿ ತುಂಬುದಾಲ ತೋಜ್ಜತೆ ಜೆಡ್ಡೆ ಆಪುಂಡು ಮಾತ್ರ ಖುಷಿ ಆಪುಂಡು ಮೀನು ಮೀನು ವಾಸನೆ ಅವು ಪೆಗೋಡ ಅವು ಗೋಲ್ಡನ್ ಕಲರ್ ದ ತೋಜಿ ಪೆಗೋಡ ಪೋತಾನ ಮಸ್ತ್ ಜನ ಇಪ್ಪೇರ ತಿನಿ ಅಡೆ ಪೋಯಿ ನಮ್ಮ ಒಂಜಿ ಪತ್ತು ಪತ್ತು ಇತ್ತೆ ವೈಟ್ ಐಟ್ ಬಾರ್ನಾ ಸುರುಕೆ ಬಲೆ ಬಲೆ ಈತ ಜನ ಅಲ್ಲೇರು ಪೋಪುಜಾ ಪೋಪುಜಾ ಶೋನು ಎಂಕುಲು ಐತ ಐಟ್ ಫಾರ್ ಅಂದ್ ಇದಾಗ್ನಿ ಪ್ರಿಯಾ ಕಥಲೆ ಮೂಲಾರ್ ಬರ್ಪುಜೇರಿಗೆ ಎಂಕುಲು ಮಂಚಿರ್ದು ಪೋದ ಅಂಚಿರ್ದು ಏತು ಜನ ಉಳ್ಳೇರು ಮೀನ್ ಶೋನು ನಿಮ್ಮಿ ಪೋಯ್ ಐಟು ಪೋಯ್ ಐಟು ಐಟು ಪೋಯ್ ಐಟು ಪೋಯ್ ಶಿಪ್ ಶಿಪ್ ಅವು ಡೀಪ್ ಅಂತ ಅಂಚಿ ಸೈಡ್ ಅಲ್ಪ ಬೋಟ್ ಬರ್ಪುಜಿ ನೆಟ್ಟ ಜಿಯಾನ್ ದೂರ ಬತ್ತನ ನಮ್ಮ ನಮ್ಮ ಬೀಚ್ ಬೀಚ್ ಎಟ್ಟ ಹಾಪುಂಡು ಎಟ್ಟ ವಾರ ಉಂಡು ಒಯ್ಟು ವಾರ ನಿಕ್ಲೆಗಿತ್ತೆ ಶಿಪ್ಪಡು ಪೂರ ಮೀನ್ ಪೂರ ಪತ್ತೊಂದು ಇರ್ತದೆ ಬಲ್ ಎಂದು ಪಾಡ್ತು ಏನ ಪಾಡ್ದು ಮೀನು ತಿಕ್ಕೊಂಡು पानी हो गया बहुत सारा पानी पानी भर गया है बाहर निम्मी पोई पोई ನೀರುಂಡುಚ್ಚಿ ಬರ್ಚಾ ನಿಮ್ಮಿ ಶಿಪ್ಪಡೆ ನಿಕುಲ್ ಬರ್ಪಾರ ಶಿಪ್ಪಡು ಪಾರ ಬರ್ಪಾರತಾ ರೆಡಿ ಗೋ ಅಂಚಿ ಪೋಯ್ ಶೋನು ಅಲ್ಪ ತೂಕ ಬಾಯ್ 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 ನೆಟ ಏತುಂಡುತ್ತಲೆ ಮೀನು ಪ್ರಿಯಕ್ಕ ನೆಟ ಉಂಟು ಬಾ ನೆಟ ಪೂರ ಮೀನು ಪೂರ ಪತ್ತೊಂದು ನೆಟದುಲೆ ಮೀನು ಪತ್ತೊಂದು ಸಮುದ್ರ ಸಮುದ್ರ ಪೂರ ಚಿನಿಮಾ ದೂರ ಬತ್ತ ನೀರು ಮೀನಿಗೆ ಬಲೆ ಪಾಡ್ದೆ ತೂಕ ಮೀನು ತಿಕ್ಕೊಂಡ ಅಂದೆ ಮಕ್ಳಿಗೆ ಅವ್ರು ಎಲ್ಲಿ ಮೀನು ತಿಕ್ಕಿದೆ ಅಂತಲ್ಲ ಏನ ಮೊಬೈಲ್ ಒಲ್ಲ ಬೋರ್ಡ್ ಅಂದ್ರ ಪೋಡಿಗೆ ಬೀಚ್ ಮಿತ್ತು ಪೋರ್ಚು ಜಿಯಾನ ತಿತ್ತಂತು ಕಾರ್ ತಿತ್ತುಕೊರು ಇತ್ತೊಂದು ಲೇರ್ ಮೀನು ತಿಕ್ಕಡ ತೂಕ ಅಲ್ಲ ಒಂಜೆ ತಿಕ್ಕೀನಿ ಬೇರೆ ಗೊತ್ತು ಅವಲ್ತಲೆ ಎತ್ತೇತ ಮಲ್ಲ ಬೋಟ್ ಪೂರ ಉಂಡು ಲಾಯ್ಕ ಪುನದೇ ಬಯ್ಯಾನಾಗ ಹೌದಾದವು ಸರ್ತ ಮಲ್ತೊಂದುಲ್ಲೇರು ಹಾಂ ನೆಟ ಪೂರ ಬೈಕ್ ಪೂರ ಪೋರ ಜಾಗ ಇಚ್ಚ ದಾಮೈಕ್ ಐಕ್ ಐಟ್ ಪೋಪುನ ಅದಿಪ್ಪು ತುಲೆ ಬೈಕ್ ದಕ್ಕ ಪೂರ ಉಂತುದನು ಮೂಲು ಇಂದೆ ಪೂರ ಲೈನ್ ಉಂತುದೇರಿತ್ತೆ ಅವು ಬರ್ಪುಂಡತ ಇತ್ತ ಪೋರ ಅಂದ ಮಾತ್ರ ಎಡ್ಡೆ ಆಪುಂಡು ಅತ ಶಿವನು ಖುಷಿ ಆಪುಂಡು ನೆಟ ಉಂತು ಅಕ್ಸಾಲ ಇಂಕ್ ಕೋಟಿ ಅಣ್ಣ ಅಕ್ಸೋಡ ದಾಲ ನೆಟತ್ತಲೆಗ ಗಾಳಿ ಬರಂತ ಮೂಲ್ ಅವಲ್ತಿಲ್ಲ ಅವಳು ಶೋನಕ್ಕನ ಮೊಬೈಲ್ ಫೋಟೋಗ್ರಾಫರ್ ಮೂಲ ಸರಿ ಉಂಟು ಜಿಯಾನ ಸರ್ತ ಜಿಯಾನ್ ಕಾರ್ ಕೊರ ಚಿಂಚು ಬಲೆ ಇಂಚು ಬಲೆ ಎಲ್ಲ ಎಲ್ಲ ತುಂಡಾಪುಡು ತುಂಡಾಪುಡು ಶೋನು ಚಿನಿಮಾ ಮೋಲುಂಡತ್ತೆ ಶೋನು ಮಾತ್ರ ಕೇನು ಇಂಚಿದುಲ್ಲ ಮುಲ್ಲ ನೀರುಂಡು ಮೋಲುಂಡು ಓಲುಂಡು ನೀರು ಅಲ್ಲ ಮುಲ್ಲ ಅಕ್ಕನ ಮೊಬೈಲ್ ನೀರು ಜನ ಏತಾ ಇರ್ತುಲೆ ಮುಲು ಗಾಡಿ ನೀರು ಕುಲ್ದಿತ್ತೆ ಕುಲ್ದೇರತ್ತೆ ಮೀನ್ ದಕ್ಕಲು ತುಲೆ ಬರೋಂದುಂಡು ಶಿಪ್ ಬರೋಂದುಂಡು ತೀಯರ ನಿಕುಲು ಹೊಟ್ಟೊಟ್ಟು ತೂವೊಂದಿತ್ತಾರತ ಮಸ್ತ್ ಜನ ಉಂಟುದೇರ ಚೇನ್ ಕೈ ಬಿಡ್ರ ಅಲ್ಲಿ ಅಂಚಿದ ಕ್ಲಿಂಚಿ ಬರ್ತೇನೆ ಫಸ್ಟ್ ಟೈಮ್ ಪೋಂದಿಲ್ಲ ಕಾರ್ ಕೊರಿ ಸರಿ ಕೈ ಬಿಡೊಚ್ಚು ನೀನ ಫಸ್ಟ್ ಟೈಮ್ ಶಿಪ್ ಕಾರ್ ಯಾಕ ನಡುಟುಂದು ಬಗ್ಗೆ ನಮ್ಮ ಶಿಪ್ ಹೆಚ್ಚಾಪುಂಡು ಬಾಬು लाना है तो गा तेरी मर्जी मेरा क्या पर देख तू तो रूठ कर चली जाएगी तेरे ಬಸ್ ತಲೆ ಕಲಿಂಡದ ಸೀಟ್ तेरे मरने की खबर जाएगी ओ मेरी महबूबा महबूबा ಪತ್ತೇನ ಒರಿಯರ लाना है तो जा तेरे चलने को और कोई डांस करते करते आया। ಶೋಕ ಹಾಕೊಂಡು ಬಾಬು ಮನ್ಪಂದೆ ಕುಲೋನು ಕುಲ್ಲವ್ರಿ ಕುಲ್ಲವ್ರಿ. ತುಲೆ ನೀರು ಏತ್ ಕೈತಾಲ್ ಇಡ್ತು ಅರಲಿಕ್ಕೊಂದುಂಡು ಅದು ಜನ ಸಿನಿಮಾ ಗಟ್ಟಿಡ ಕುಲೊಂದು ನೆಟ್ಟು ಕುಲ್ಲಿನಕ್ಲೆ ಮಾತಾಡೋಣ ಕಾಸು ಟಿಕೆಟ್ ಉಂಡು ಪಕ್ಕದ ಜಪ್ಪ ಹೆಂಗೆ ಇದಂಡ ಪದ್ಯ ಪುರಕ್ಕೆ ಏನಂದುಂಟು ಪದ್ಯ ಅನ್ಕೊಂಡು ಐಟು ಲೈಕುಲಂಟು ಸೋಪ್ ಅನ್ಪೆದ್ದ ಮಾತ್ರ ಪದ್ಯ ಇಂಚಿರ್ದು ಬನ್ನ ಪದ್ನೈನಿಗೆ ಅಂಚಿರ್ದು ನನ್ನ ಪಿರ ಬರ್ಪದೆ ಅಪ್ಪ ಪದ್ನೈನಿಗೆ ಅತ ಶೋನು 30 ರೂಪಾಯಿ ಹಾಕು ಒರಿ ಒರಿ ಹಾಕು ಒರಿಯರ 30 ರೂಪಾಯಿ ಹಾಕು ಮಾಮಿ ಎಂಕೊಲ್ಲ ಪಿದಾಡಿಯ ಫೋನ್ದಿಲ್ಲ ನಾಳೆ ಗೊತ್ತಾಗ್ತದ ಪೋಯಿನ ಗಟ್ಟಿ ಎಲ್ಲಿ ಫೋನ್ ಒಂದು ಪೊನ್ನಕ್ಕೆ ಪಕ್ಕನೆ ಬಂದಿದೆ. तेरा साथ ना छोड़ेंगे। Thank you. ಅಕ್ಕ ಹೋಗ್ತೀನಿ ನಾನು ಬಾಪುರೆ ಇಂಚ ಬೋಟ್ ಇಂಚ ಮುಗಿನ ನೆಟ್ಟರ್ತಿಲ್ಲ ನೀರು ಹೋಗಿ ಬರ್ಪಿನ ಅಲ್ಲಿ ಬರ್ತಿಲ್ಲ ನೀರು ನಟ್ಟೊಂದುಂಟು. ನೆಟ್ಲ ಇಂಚ ಬರುವಾತ ಓರುಂದೆ ತಪ್ಪ ಬರ್ಪುಜ ಸೆರೆ ಬರ್ಪುಜ ಹಾ ಅಂಚ ಬರ್ಪು. ಬಸ್ಸಿಟ್ಟು ಕುಲ್ಲಿಲೇಕ ಆತನ ತೆಪ್ಪಿಯಕ್ಕ ಬಸ್ಸಿಟ್ಟು ಕುಲ್ಲಿಲೇಕ ಆಟ ನೀರು ನೀರು ಯಾರು ಕೊಟ್ಟೆ ಎಕಡೆ ಹತ್ರ ಒಂಜಿ ಪೋಯಿ Yeah. तुम मेरे साथ हो। बस ये दुआ है मेरी, ऐसी हर एक रात हो। बस ये ಮಸ್ತ್ ಲಾಯ್ಕ್ ಕಾಣಿಂಕ್ಲೆಗ್ ಬೀಚ್ ಪೂರ ತಿರ್ಗದ್ ಶಿಪ್ಪುಡು ಕುಲ್ದ ತಿರ್ಗ್ಯಾಕ ಪೋಡಿ ಪೋಡ್ತೊಂದು ಪೋಡ್ತೊಂದು ಎಂಕ್ಲೆಲ್ಲ ಒಂಜಿ ಬುಡ್ ಬುಡ್ರಪ್ಪ ಅಂದೆ ಕುಲ್ಲಾಯರ್ ಬೊಕ್ಕ ಬತ್ತೇರು ನನ್ನವರ ಬೋಟುಡು ಪಾರೋಣ ಆಲ್ಕೋ ಮುರಲ್ ಲಂಚನೆ ಮಾಡ್ತೇನೆ ಅವೇ ಮಸ್ತ್ ಲಾಯ್ಕ್ ಕಾಣ ತಶೋನು ನಾನವರ ಬೋಟುಡು ಬೋಡವ ಬೋಟುಡು ಮೊಲೆ ನೋಡ್ತೀನಿ ಕುಲ್ಲವ ಶೋನುಗ್ಲ ಪೋಡಿಗೆ ಅಪ್ಪನಿಗೆ ಅಣ್ಣ ಶೋನ್ ಡೈರ ಮಲ್ತ ಬರುವಲ್ ಮಾಮಿ ಹೋಯರತ್ತ ಬಂದೆ ಮಾಮಿನ ಬೇರೆ ಮೇರ್ ಬರ ಗ್ಯಾರಂಟಿ ಅಂತ ಮೇರ್ ಅಂತ ಬರೆ ಶೋನ್ ಬರುವಾತ ಮಾಮಿ ಪೋಯರ್ ತೂಕ ಯಾನ್ಲ ಕುಲ್ಲುವೆ ಅಂದೆ ಕುಲ್ಲುವೆ ಬಂದೆ ಮೊಬೈಲ್ ಎಡ್ಡೆ ಅಂದೆ ಪದ್ಯ ಮಾತ್ರ ಲಾಯ್ಕ ಪನೊಂದು ಇತ್ತೇರು ಎಡ್ಡೆ ಟೈಮ್ ಪಾಸ್ ಕೊಂಚ ಗೊಬ್ಬರ ಇತ್ತೇರು ಪುಲಿ ಪುಲಿ ಅಲ್ಲಿ ಚಪ್ಪಲ್ ಪಾಡ್ಪದ್ ನಡಪ ದೊಡಂತೆ ಅಂಗಡಿಯೇ ಅಂಗಡಿ ಅಂಗಡಿಯೇ ಅಂಗಡಿ ಇದ ಮಾತ ಚಳಿ ಅಂಟ ಅಲ್ಪ ಮಿತ್ತಡ್ ತೋಜ್ಜಿ ನಮಗ್ ಒಂದು ಪೂರ ಉಂತಾದಿತ್ತೇರು ಮೀನ್ ಮೀನ್ ದಾತ ಒಂದು ಅತ ಶೋನು ಒಂದು ಪೂರ ಮೀನ್ ದಾದಿಪ್ಪೋಡು ಇಂಬೇಲ ಎಂಬೇಡ ಇತ್ತನೈತೆ ಅಂತ ದೈನತ್ತೆ ಇಚ್ಚಿಡ್ ಗೊಬ್ಬನ ಪೂರ ಇತ್ತುಂಡು ಜಿ ಅಂಡ ಯಾನೈಟ್ ಒಂಜೆಟ್ ದೈನ ಅಡ್ಡ ಬಿಟ್ಟೆ ಬೊಕ್ಕದ ಪೂರ ಓಲ್ ಪಾಡ್ದೆ ಗೊತ್ತು ಜಲ ಇತ್ತ ಕೈಟ್ ಗೊಬ್ಬ ಒಂದಿಲ್ಲ ಯಾಕ ನಾ ಬೋಲ್ದಂಗಿ ದೊಡ್ಡ ಪತ್ತೆ ನಾನು ನಿಕುಲಿಯರ್ ನಂಗೆ ಗೊಚ್ಚಾರ ಅಂಬುಲುಂಡು ಖುಷಿ ಅಂಡತೆ ಬತ್ತದ ಮಾತ್ರ ಲೈಕ್ ಅಂದ್ರೆ ಎಂಕೊಲಿತ್ತೆ ಜೋಳದೆ ತೊಂಡ ತೊಲೆ ಮೂಲ ಜೋಳದೆ ತೊಂಡ ಜೋಕ್ಲೆ ಇತ್ತು ಚಾಲ ಏನಿದೆ ವಿಡಿಯೋ ದಾದಾ ಬೊಕೆಂಚಿನ ಇತ್ತೆಲ್ಲ ಚಾಲ ಏನಿ ಈ ಜೋಕ್ಲೆಗ್ ಗೊಬ್ಬರ ಶೋನ್ ಹೋಗೋಣ ಶೋನ್ ಅಯ್ಯೋ ಒಂದು ಪೊಯ್ಯಡ್ಲ ಮಿಕ್ಸ್ ತಾಂಡ ಅರ್ಥ ಇಲ್ಲ ಮೊನ್ನೆ ನೈಕೆಲೆ ತಾರ ತಿನ್ನಿಯ ಮೀನು ಯಾಕೆ ಒಂದು ಹಾಕಿ ತಲೆ ಪೋ ಪೋ ಹೆಂಗ್ ಗೊಬ್ಬೆ ಅಂದ ನಮ್ಮ ಪೋಯಪ್ಪನ ಕುಲ್ಲಾಗ ಮಲೆ ನೆಮ್ಮೆ ಅರೆ ಅಂಗಿ ಕಣ ತೋಡ್ ನಮ್ಮ ಮೊಕ್ಲು ಎಂತಲೆ ಪೊಯ್ಯ ರಾಶಿ ಬಂತದ ನರಕ ದಾಕಲ ಕಣ್ಣು ಕಣ್ಣು ಗುಂಡು ಕಣ್ಣು ಏನು ಬನ್ನಾಗ ಮೀಪ ಒಂದು ಯಾ ಬನ್ನ ಮೀಪ ಇಲ್ಲ ಯಾ ಬಂಡೆ ಏನ ಪಪ್ಪ ಬುಡ್ಚಿ ಬನ್ನಿ ಮೀದು ಬಾಡಂದು ಬತ್ತದ ಬೊಕ್ಕ ಮೀಯೋಲಿ ಕುಡೋರ ಜೋಕ್ಲೆಗ್ ತಿರ್ತದಿದ್ದು ಎಂಚ ತಿರ್ತು ಪಾಡೊಚ್ಚಿ ನಾನ ಬಾಬು ಕೈಟ್ the ಒಡೆತ್ತುಂಡು ಅಂಚ ಜಕ್ಕೆ ಎಲ್ಲದಿಲ್ಲ ಜಕ್ಕೆ ಎಲ್ಲದಿಲ್ಲ ಜಕ್ಕೆ ಈ ಜನ ಕ್ಲೀನರ್ ಒಚ್ಚು ಅವ್ವಿ ನಿಮ್ಮೆ ಇಲ್ಲ ತಿನ್ಲೆ ಮುನ್ನಿ ಒಂಜಿ ಎಣ್ಣೆ ಪತ್ತ ಅಲ್ಲ ಶೋನು ತಿಪ್ಪೆ ತಿಪ್ಪೆ ನಿಮ್ ಜಿಯನ್ನಕ್ಲೆ ಬುರ್ಚಿಗೆ ಐಕೋಸ್ಕರ ಎಂಕುಲು ಒಂದು ಎಂಕುಲೇಗಂದು ಎಂಕುಲು ನದಿ ಇದ್ದು ಜೋಕುಲು ನದಿ ಒಂದು ಎಂಕುಲು ಈ ಜನಕ್ಕೆ ಇನ್ನಲ್ಲ ಬುರ್ಚಿಗೆ ಖಾಲಿ ಕೊಯ್ಯ ಚಿನ್ನಿ ಒಂತೆ ಪನ ಇಲ್ಲ ಅದು ಕಣ್ಣು ಕಣ್ಣು ಬಾಬು ಕಣ್ಣು ಬಿಡು ಬಿಡು ಪೊಯ್ಯ ಅರ್ಧ ಅರ್ಧ ಎಂಕುಲು ಜೋಲ ತಿಂದ ಅರ್ಧ ಪೊಯ್ಯ ತಿಂದ ಮುಕ್ಕುಲಿನಿ ಬರ್ಪುಜೇರ್ ಮಾತ್ರ ಇಲ್ಲಾಗ ಮೂಲ್ತುಲೆ ತಿನ್ಪುನ ಬೋರ್ತುನ ತುಂಡು ಎಂಕ್ಲೆ ಬೋರ್ತುನ ದಾಲ ತಿಕ್ಕೊಂದಿಜ್ಜಿ ಒಂಜಿ ಜೋಳ ತಿಂದ ಒಂಜಿ ಕಾಯಿ ಕುಕ್ಕು ತಿಂದ ಬೊಕ ಪಾನಿಪೂರಿ ಅವ್ವೆ ಎಡ್ಡಾಂಡ ಜೋಕ್ಲೆ ಬೋಡ್ತಾನೆ ಇಜ್ಜಿ ದಾಲ ಇಜಿಂದ ಜೋ ತಿನ್ ಅವು ಬೋಡು ಗೊಬ್ಬುನ ಬೋಡು ಕಣ್ಣುಗು ನಟ್ಟು ನಿಂಚಿ ಬಲ್ಲ ನಿಕೋಲು ರೆಡ್ ಜನಲ ಅಲ್ಲ ಅಪ್ಪ ಜಿಯಾನ ಒಂದು ಏನ ಏನ ರಾಶಿ ಬಾರ್ದನ ಏನ ಕಟ್ಟುನು ಇಲ್ಲ ಶೋನ ಇಲ್ಲ ಕಟ್ಟುನ್ಗೆ ಎಂಕ್ಲೇನ ಮೂಲೆ ಬೀಚದ ಬರಿಟೆ ಇಲ್ಲ ನೀ ಅನ್ನ ಬೇತ ಕಟ್ಟೆ ಎನ್ನ ಮಗನ ಇಲ್ಲ ಅಂಡು ಅಪ್ಪ ನಮ್ಮ ಕುಲ್ಲುನ ಮೂಲೆ ಜಿಯಾನ ಓ ಜಿಯಾನ ಮೂಲೆ ಕುಲ್ಲುಗಾನ ಕುಲ್ಲುಗಾನ ಮೂಲ್ತುಲೆ ಏನ ಕಾಯಿ ಕುಕ್ಕು ಪುಲ್ಲಿ ಪುನ್ಕೆದ ಪುಲ್ಲಿ ಪೂರ ಮಾರ್ವೆ ಬೀಚ್ ಇತ್ತು ಇದೇ ಬತ್ತ ದೇವಸ್ಥಾನ ಉಂಡತ್ತೆ ಸ್ಕೂಲ್ ತಲ್ಪ ಹಡೇಗ ನನ್ನ ಮಕ್ಳೇನು ಪೋದು ಮೀಪ ಅವಳು ನೀರು ಗతుಲೆ ಬಾಯಂಗವನ್ ಅಕ್ಕಲ ಕೈಟ್ ಕೊರೊಚ್ಚಿ ನರಕೊಂಡು ಕೈಟ್ ಚೋನ ದೂರ ಮಕ್ಳೆ ಬಾಜಿ ಎಲ್ಲ ಎಡ್ಡೆ ಆಯ್ತು ಅವ್ರು ಜೋಳ ಅದೇ ತೊಂಡತ್ತ ಅವು ತಿಂಜೆ ಒಂಚೂರು ಚೂರು ತಿಂದಿದ್ದು ಬೊಕ್ಕ ಗೊಬ್ಬರನೆ ಗೊಬ್ಬರನೆ ಹಾಕ್ಲಿ ಖುಷಿ ಅಂಡ ಖುಷಿ ಅಂಡ ನಾನು ಎಕ್ಸಾಮ್ ಆಯ್ ಬೊಕ್ಕ ಬೋರ ಎಕ್ಸಾಮ್ ಶೋಕ್ ಬರೆಯೋಡು ಅಲ್ಪ ಕುಲ್ಲರ್ ಇತ್ತು ದೊಡ್ಡ ಮಾತ್ರ ಅಲ್ಪ ಒಂದು ಕುಲ್ಲರ್ ಇತ್ತು ಪಂಡ ನನ್ನ ಓಪನ್ ಪೂರ ಅವಳತ್ತೆ ಇಂಕು ಬೇಗ ಪೋದ್ ಇತ್ತಾರತೆ ಫ್ರೆಶ್ ಆಪುಂಡು ಒಂದು ಅಂಚ ಪಾರ್ಟಿ ಸ್ಯಾಂಡ್ವಿಚ್ ಪಾರ್ಟಿಗೆ ಮಕ್ಳಿಗೆ ಒಂಜೊಂಜ ಕೊಡ್ತೋಡು ಕೈಟ ಕೈಟ್ ಬರ್ಚಾಂದು ಶೋನಾಗ ಅಲ್ಲೆಗ್ ಮೊಲೆಗ್ ಪೇಪರ್ ಮೊಲೆಗ್ ಒಂಜಿ ಪೇಪರ್ ಅಲ್ಲ ಕುಲ್ದುನ ತೈಕೊಂಜಿ ಅಲೆಕ್ ಎಂಕುಲ್ಲ ನಾನು ಸ್ಯಾಂಡ್ವಿಚ್ ತಿಂದು ಸೋಕುಂಡು? ಇಂತ ಎಲ್ಲೇ ವೀಡಿಯೋ ಲೈಕ್ ಉಂಡಿಗೆ. ನೆಕ್ಸ್ಟ್ ವೀಡಿಯೋ ಇಷ್ಟ ಪಂದ್ಯಾನ ಎನ್ವೆ ಒಂದು ಇಷ್ಟ ಲೈಕ್ ಮಲ್ತೆ ಶೇರ್ ಆ, ತಿನ್ಲಿ. ಸಬ್ಸ್ಕ್ರೈಬ್ ಮಲ್ತೆ ಇಂಚನೆ ಸಪೋರ್ಟ್ ನಿಕ್ಕಿನ ಏತಾಲ ಆ, ಪೂರ ಸೇವೆ. ಮಾತೇರೆಗ್ಲ ಬಾಯ್ ಬಾಯ್ ಅವು ಲಜ್ಜೆ ರಕ್ತ ಒಂದಿರ್ಲೇರು ಕಜಾ ಪಾಡೊಚ್ಚಿ.